ಭಾನುಮತಿ ಶಿಟೀಸ್ ಕಿಚನ್ಗೆ ನಿಗಳಿಗೆ ಮಾತಿರೆಗ್ಲ ಸ್ವಾಗತ ಸುಸ್ವಾಗತ. ಯಾನು ಜರ್ಮನ್ ಹಿಡಿದು ಪಾತಿರ್ನು ಏ ಪದ ಲೆಕ್ಕನೆ ಏನಿಲ್ಲ ಒಂಜಿ 21 ಬೈದೆ ವಿಷಯ. ಮಾಸ್ಕ್ ಪಾಡ್ಲೆ, ಸಾಮಾಜಿಕ ಅಂತರ ಕಾಪಾಡ್ಲೆ, ನಟ್ಟೊನುಗ ಮಾತಿರಡದ ಯಾನ್ಲ ಇನಿ ಒಂಚೂರು ಪಿದಾಯ್ಪೋತೆ ಕೊಲೋನುಗು ಪಂಡ ಕೊಲೋನುದ ಒಂದು ರೈಲು ತಾಣ ಉಂಡತೆ ಅಲ್ಪ ಬೊಕ್ಕ ಕೊಲೋನುದ ಒಂಜಿ ಚರ್ಚ್ನು ತೂಲೆ ಬಲಿ ಒಂದು ಅಲ್ಪ ಪೋನಾಗ ಎಂಕೊಂಜಿ ಜೋಕುಲ್ನ ಗೊಂಬೆದ ಅಂಗಡಿ ತಿಕ್ಕಂಡು ಅಲ್ಪ ಯಾನ್ ಒಂಚೂರು ಎಲ್ಲೇ ಜೋಕ್ಲೆಗ್ ಬಿಟ್ಟೆ ಜೋಕ್ಲೆಗ್ ನಮ್ಮ ಮಲ್ಲಕಲೆಗ್ಲ ತೂಲೆ ಪಂಡ್ದು ಯಾನೊಂಜಿ ವಿಡಿಯೋ ಮಲ್ತೆ ಬೊಕ್ಕ ಚರ್ಚ್ದಲ ವಿಡಿಯೋ ಮಲ್ತೊಂದುಲ್ಲ ನಿಕಲೆಗ್ ಪಂಡು. ಬಾರಿ ಪೊರ್ಲುದ ಒಂಜಿ ಅಂಗಡಿ ಇಟ್ಟು ಪೂರ ಉಂಡು ಪಂಡ ಈ ಗೊಂಬುಲು ಪಂಡ ವಿವಿಧ ಇತ್ತೆ ತೊಲೆ ಒಂದು ಕೆಥೆಡ್ರಲ್ ಡೋಮ್ ಕೆಥೆಡ್ರಲ್ ಪನ್ಪೇರು ಇಡೀ ಯುರೋಪ್ಡೆ ಒಂದು ಮಲ್ಲ ಚರ್ಚ್ ಪಂಡ ಯಾನು ಒಂದೇಟು ಪನ್ಪುಜಿ ಪಂಡ ಒಂದೆತ್ತ ಒಂಜಿ ಅವೇನು ಕಟದಿನ ರೀತಿ ಒಂಜಿ ಎಂಚ ಅವೇನು ಪಂಡ ದಿವೊಂದು ಪೋವೊಂದುಲ್ಲೆರು ದುಂಬುದ ಲೆಕ್ಕನೆ ಅವೇನು ತುಲೆ ಒಂದು ರ್ಯೂಮಿಶ್ ಮ್ಯೂಸಿಯಂ ಪಂಡದು ಯಾನ ಅಲ್ಪ ಒಳ್ಳೆ ಐತೆ ಒಂದು ಪಂಡ ಪಿರಾವುದ ಬದಿ ಕೊಲೋನ್ ಡೋಮ್ ಚರ್ಚ್ದ ಒಂಜಿ ಗಾಡಿ ಪೋನುಂಡು ಐಟ್ ಪೊಣ್ಣು ಕುಲ್ದೀನಿ ಪಂಡ ಆಲ್ಬುಡ್ಪುನಿ ಪಂಡ ಇಂಚೆನೆ ಎಲ್ಲೆಲ್ಲ ಸಂಗತಿ ಕೆಲಸ ಮಾತ ಮಲ್ತೊಂದು ಉಪ್ಪೇರು ಇತ್ತೆಲ್ಲ ಲಾಕ್ಡೌನ್ದಲ್ಲ ಸಮಯ ಇಡ್ಲ ತೂಲೆ ಒಂದು ಪಿರಾವುದ ಚರ್ಚ್ ಒಂದೆತ್ತ ಒಂಜಿ ಪೊರ್ಲು ತೂಲೆ ದಿನಕ್ಕೂ 20,000 ಜನ ಬರ್ಪೇರು ಕೂಡುವೆರು ಉನೆನ್ ತೂವರೆ ದೇಶ ವಿದೇಶಡ್ದು ಪಂಡ ಒಂಜಿ ಇತೆ ನಮ್ಮ ಭಾರತಡ್ಲ ಮಸ್ತ್ ಜನ ಬರ್ಪೇರು ತೂವರೆ ಯುರೋಪಿಗೂ ಬತ್ತಿನಗಳು ಕೊಲೋನುಗು ಬರ್ಪೇರೆ ಭಾರಿ ಪೊರ್ಲುದ ಒಂಜಿ ಚರ್ಚ್ ಒಂದು ತೂಪಿನ ಅವೇ 1247 ಮನೆ ಇಸವಿಡು ಒಂದೇನು ಕಟ್ಟರೆ ಶುರು ಮಲ್ದೇರಿಗೆ ಹಿಡ್ದು ಬೊಕ್ಕ ಬೇತೆ ರೀತಿಡು ಮಾತ ಕಟ್ಟಿಯರು ಕಟ್ಟಿಯರು ಗಿರ್ತೊಂದೇ ಒಳ್ಳೆರು ಕಟ್ಟೊಂದೇ ಒಳ್ಳೆರು ಪಂಡ ಐತ ದುಂಬುದ ಒಂಜಿ ಒಂದೇನು ಪೊರ್ಲುನು ನನ್ನಲ ದಿವೊಂದು ಪೋತಿರಕುಲು ಅಂದು ಒಂದು ತುಲೆ ಒಂದು ಚರ್ಚ್ದ ಎದುರ್ದ ಭಾಗ ಅಲ್ಪನೆ ಪಂಡ ಒಂದು ರೈಲ್ವೆ ಒಂದು ಪಂಡ ರೈಲ್ದ ನಿಲ್ದಾಣ ತಾಣ ಉಂಡತೆ ಅಲ್ಪನೆ ಒಂದುಲ ಪಂಡ ಈ ಚರ್ಚ್ಲ ಒಂದು ಪೂರ ಇದಾಯ್ದು ತುಲೆ ಪೊರ್ಲು ಪಂಡ ಅಲ್ಪ ಒಂದು ಪೂರ ಮುಂಚಿನ ಕಾರಂಜಿ ಉಂಡು ಅಲ್ಪ ಕುಲ್ಲು ಬರ್ತದೆ ಇತ್ತೆ ತುಲೆ ಜನನಿ ಇಜ್ಜಿ ಪೂರ ಅಲ್ಪ ಒರಿ ಉಂತುದೇರು ತುಲೆ ಕೆಂಪು ಒಂದು ಪಾಡ್ದು ಅಕಲು ಕಾತೊಂದುಲ್ಲೇರು ಪಂಡ ಎಂಕುಲು ಉಲಾಯಿ ಪೋಡ್ಡಲ ಪನೋಡು ಎಂಚಿನ ಖಾಲಿ ತೂವರಿನ ಅತ್ ಯಾನ್ ಪಂಪ ಯಾನ್ ಕೈ ಮುಗ್ಗೆರೆ ಪೋಪಿನಿ ಇಜ್ರ ಬುಡ್ಪುಜೀರು ಉಲಾಯಿ ಅಂಚ ತುಲೆ ಒಂದೆತ್ತ ಒಂಜಿ ಎಲ್ಲಿಯ ಜಾಗೆ ಇಡ್ಲ ಪಂಡ ಏತ ಪೊರ್ಲುಡು ಒಂಜಿ ಕೆತ್ತದೇರು ಆ ಕೆತ್ತನೇನು ತೂಪಿನನೇ ಒಂಜಿ ಒಂದು ಭಾರಿ ಪೊರ್ಲು ತುಲೆ ನಿಕುಲು ಯಾನು ಎನ್ನೆ ನಿಕಲೆಗೊಂಜಿ ಯಾನು ಇಂಚಲ ಪೋಂದುಲ್ಲ ಅಂಚ ಯಾನು ನಿಕಲೆಗೆ ತೋಜ ಒಂದುಲ್ಲೆ ಒಂದು ಪುರಿತ ತುಲೆ ಕಂಬುಲು ಈ ಒಂದೆತ್ತ ವಿಶ್ವಯುದ್ಧ 2ನೇ ವಿಶ್ವಯುದ್ಧದ ಸಮಯಡು ಉಂಡತ ಒಂದು ಪುರ ಪಂಡ ಐಟ್ ಪದ್ರಾಡು ಒಂದು ಗೋಲಿ ತಾಗದಿನ ಪಂಡ ಒಂದು ಅವು ಉಂಡು ಅದೇ ಮುಲ್ಪನೆ ಹಂಚಿಡ್ದು ಆನಂದ್ ಅವು ತೋಜುಂಡು ಅವೆಂತು ಅರ್ಲ ಮಸ್ತ್ ಜನ ಬರ್ಪೇರು ಪಂಡ ಈ ಚರ್ಚಿಗೆ ಮಸ್ತ್ ಮಹತ್ವ ಉಂಡು ಅಲ್ಪ ಮೂಜಿ ರಾಜರು ಪನ್ಪೇರು ಅಕಲೇನು ಪತ್ತೊಂದು ಬೈದಿನಿಗೆ ಒಂದು ಹಿಡ್ದು ರೋಮ್ ಉಡ್ದು ಎಡೆ ಮುಟ್ಟ ಪಂಡ ಅಕಲೆಗ್ ಪಂಡ ಮುಲ್ಪ ಡ್ರೈ ಕ್ಯೂನಿಗೆ ಪಂಡ ಯಾನಿತ್ತ ಉಲಾಯಿ ಪೋತೆ ಪಂಡ ಯಾನು ದೇವರಿ ಒಂದು ಅಲ್ಪ ಕೈ ಮುಗ್ಗೆರೆ ಪೋಪಿನಿ ಪಂಡು ಅವರು ಒಂದು ವಿಡಿಯೋ ಮಲ್ಪರೆ ಬಲ್ಲಿ ಪಂಡೇರು ಯಾನು ಮೆಲ್ಲ ಮಲ್ದೈತೆ ಪಂಡ ನಿಕ್ಲೆಗೆ ಒಂಜಿ ತೋಜಾಗ ಪಂಡದು ಈ ಸಮಯ ಇಜಿಡ ಇಂಚ್ ಈತ ಮಾತ ಪೊರ್ಲುಡು ತೋಜಾರ್ಲ ತಿಕ್ಕೋಜಿ
ತುಲೆ ಒಂದು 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 ಪಂಡ ಕ್ಯಾಂಡಲ್ ಪಾಡ್ದು ಅಲ್ಪ ದುಡ್ಡು ಪಾಡೋಡು ದುಡ್ಡು ಪಾಡ್ದು ಕ್ಯಾಂಡ್ಲ್ ಪೊತ್ತಾವನು ತುಲೆ ಮುಲ್ಪ ಅಂದು ಕ್ಯಾಂಡಲ್ ಪೊತ್ತಾದು ಯಾನ್ ಎಣ್ಣೆ ಈ ಕೊರೋನಾದ ಮಹಾಮಾರಿ ಪೋವಡು ಪಂಡದು ಯಾನ್ ಕೈ ಮುಗ್ಗಿಯೆ ತುಲೆ ಒಂದು ಯಾನಿತ್ತೆ ಪೋಂದುಲ್ಲೆ ಇತ್ತೆ ಅಲ್ಲಿ ಪಿರಾವ್ದು ಬರಲ್ಲಯ್ಯೋ ಅದಾಗ ಯಾನ್ ಕೈದು ಮಲ್ಪೆ ಒಂದು ತುಲೆ ಮುಲ್ಪ ಕುಲ್ಲುದು ಮಾತ ಈ ಜಿಡ ದಿನೋಕು ಇಡೀ ಜನನೇ ಜನ ಮುಲ್ಪ ಅಂದು ಇತ್ತೆ ತುಲೆ ಒಂಜಿ ಏರ್ಲ ಇಜ್ಜಿರು ಪಂಡ ಏರ್ಲ ಇಜ್ಜಿರು ಅದು ಪೊರ್ಲುಡು ತೋಜಪಾವಲಿಲ್ಲ ಅಂದು ತುಲೆ ಒಂದು ಸೀದ ಪೋಡು ಪಂಡ ಇಂಚಿಡ್ದು ಒಂಜಿ ಕೆತ್ತನೇನು ಆಯ್ತ ಪೂರ ಒಂದು ಪಂಡ ಉಂದೆತ ಪಂಡ ಕನ್ನಡಿದ ಒಂಜಿ ಕೆಲಸ ಉಪ್ಪುಂಡು ಅವೇನು ತೂಪಿನ ಬಾರಿ ಮರಲ ಇತ್ತೆ ಯಾನ್ ಪಿದಾಯಿ ಬೈದೆ ಆಲೆ ಎಂಕ ನೆರಿಯೋಲು ವೀಡಿಯೋ ಮಾಡಿ ಕೊಡ್ಚಿ ಬಂದು ಯಾನ್ ಪಿದಾಯಿ ಬತ್ತೆ ಈಗ ಅಲ್ಲಿಗೆ ಪಿದಾಯಿಡ್ ಒಂಚೂರು ತೋಜಾಗ ನಾನು ಒಂತೆ ತೋಜಾವೆ ಯಾನೆ ಹೆಚ್ಚ ಈ ವಿಷಯಡು ಪನ್ಪುಜಿ ಪಂಡ ಮಸ್ತ್ ಕತೆಲುಂಡು ನಮ್ಮ ಭಾರತಗ್ಲ ಜರ್ಮನಿಗ್ಲ ಮಲ್ಲ ಒಂಜಿ ಸಂಬಂಧ ಉಂಡು ಆ ಸಂಬಂಧದ ವಿಷಯ ನನವರ ಪೊರ್ಲುಡು ಪನ್ಪೆಯಾನು ಒಂದು ಇತ್ತನಿಕಲಿಗೆ ಈ ಕೊರೋನಾದ ಸಮಯಡು ಒಂದಿನೊಂಚೂರು ತೂಲೆ ಕಣ್ಣುಗೊಂಚೂರು ತಂಪು ಮಲ್ಪುಲೆ ತೂಲೆ ಇಂಚಿಡ್ದು ಒಂದು ಪೂರ ಈ ಕಟ್ಟಣಲು ಉಂಡು ಒಂದು ಅಲ್ಪ ತಿರ್ತಿಡ್ದು ಒಂದು ನಮ್ಮ ರೈಲ್ದ ನಿಲ್ದಾಣ ಪಂಡ ಪೂರ ಈ ಪಂಡ ಬನ್ಪೆರತ ಯುರೋಪ್ಗೂ ಪೋಪಿನ ರೈಲು ಪೂರ ಮುಲ್ಪನೆ ಬರ್ಪನೆ ಕೊಲೊಂದ ರೈಲ್ ನಿಲ್ದಾಣ ಪಂಡ ಒಂಜಿ ಮಲ್ಲ ರೈಲ್ ನಿಲ್ದಾಣ ಆನಂದ್ ಒಂದು ಪಿರಾವುದ ಭಾಗ ತುಡೆ ಕುಂದತ ಡೋಮ್ ಚರ್ಚದ ಪಿರಾವುದ ಭಾಗ ಯಾನ ಅಲ್ಪ ಒಳ್ಳೆತ್ತೆ ಹಾಂ ಅಲ್ಪಡ್ದು ತಿರ್ತಿಡ್ದು ಒಂಚೂರು ತೋಜ ಒಂದು ಅಲ್ಪ ಹೋಟೆಲ್ ಉಂಡು ಈ ಜಿಡ ಮುಲ್ಪ ಐತೆ ಮಾರ್ಗೋಡು ಉಂಡತ ಪೋಪಿನ ಕಾರಲ್ಲಿ ಒಪ್ಕೊಂಡು ಬರೀ ಅಲ್ಪ ಒಂಜಿ ಇಲ್ಲೇ ಚರ್ಚ್ ಉಂಡು ಅಂಚನೆ ಅಲ್ಪ ತಿರ್ತಿಡ್ದು ಪಂಡ ಒಂದು ತಯಾನು ಒಂದೇಕ್ ಮುಲ್ಪದ ತುದೆ ಉಂಡತ ರೈನ್ ಆಗ ಅಡೆಗೆ ಪೋಪಿನ ಅಲ್ಪ ಒಂಚೂರು ತೋಜಾವೆ ಅವೇ ಒಂದು ಚರ್ಚದ ಪಿರಾವುದ ಭಾಗ ಖಾಲಿ ಉಂಟು ಯಾನೊಂಜಿತ್ತೆ ಒಂಜಿ 10 ಗಂಟೆದ ಪೊರ್ತು ಮುಲ್ಪ ಇತ್ತೆ ಮುಲ್ಪ ಕಟ್ಟೊಂದು ಪಂಡ ಒಂದು ಅವು ಏಪ ತುಂಡಲ ಅಲ್ಪ ಇಂಜಿನಾಡಲ ಸಮ ಮಲ್ತೊಂದು ಉಪ್ಪೇರು ಒಂದು ತುಲೆ ರೈಲು ನಿಲ್ದಾಣ ಪೊರ್ಲು ಬಾರಿ ಪೊರ್ಲು ಕೊಲೋನದ ರೈಲು ನಿಲ್ದಾಣ ಬಾರಿ ಪೊರ್ಲು ಆಯ್ತಾ ಎಲ್ಲರೂ ಏನು ಮಸ್ತ್ ಫೋಟೋ ಪೂರ ಉಂಟು ಐಟ್ ತಿರ್ತಿಡ್ದು ಒಂದು ಇರ್ತದೆ ಪಂಡ ಅದು ತಿರ್ತದು ಕಾರು ಮಾತ್ರ ಹೋಗ್ಕೊಂಡು ಕಾರು ಬಸ್ಸು ಪೂರ ಈಗ ಬೊಕ್ಕ ಒಂಜಿ ರೈಲು ಪೋಪಿನಲ್ಲ ತೋಜಾವ ಯಾನು ಕೊಲೋನುಗು ಈತ್ ವರ್ಷೋಡು ಇತ್ತದು ಒಂಜಿ ಕೊಲೋನದ ವಿಷಯ ಯಾನಿ ಕಡೆಗೆ ತೋಜ ಇಜಿಡ ಎಂಚ ಪಂಡ ದಾಂಡು ಯಾನು ಎಂಚಲ ಎಂಕ್ ಎನ್ನ ಪಾಸ್ಪೋರ್ಟು ಅವೇನು ಬದಲಿ ಮಲ್ಪರೆ ಇಟ್ಕೊಂಡು ಅಂಚ ಅವೇನು ಐಕ ಹತ್ರ ಪೋಯಾನು ನಿನ್ನೆ ಒಂಚೂರು ವಿಡಿಯೋ ಮಲ್ಪುಗ ಒಂದು ಪೂರ ಒಂದು ಇಡೀ ಒಂದೇಟು ರಡ್ನೆ ಎತ್ತರದ ಚರ್ಚ್ಲ ಅಂದು ಒಂಜಿ ಬೊಕ್ಕೊಂಜಿ ಉಲ್ಮುಪ್ಪಂದು ಉಂಡು ಮುಲ್ಪ ಜಾಗೆ ಅಲ್ಪ ಉಂಡು ಚರ್ಚ್ ಬೊಕ್ಕೊಂದು ತುಲೆ ಒಂದು ಲೂಡ್ವಿಗ್ ಮ್ಯೂಸಿಯಮ್ ಬಂದು ಅಂದು ಬಾರಿ ಆಯ್ತು ಉಲಾಯ್ ಪೂರ ಮಸ್ತ್ ಪೊರ್ಲು ಉಂಡು ಇತ್ತೆ ಪೂರ ಪೋವರೆ ಇಜ್ಜಿ ಇತ್ತೆ ಜನಕ್ಕಲು ಮುಲ್ಪ ಮಾಸ್ಕ್ಲ ಪಾಡೊಂದು ಪೋಪೆರು ಮುಲ್ಪ ಪೋನಗಲ ನಿಜವಾದ ಎಂಕ್ಲೆಗ್ ಪಾಡೋಡು ಪಂದು ಇಜ್ಜಿ ಅಂಡ ಪಾಡೊಂದು ಪೋಪೆರು ಜನ ಜಾಗೃತಿ ಏತ್ ಎಡ್ಡೆ ಉಂಡು ಒಂದು ಫಿಲಹಾರ್ಮೋನಿ ಪಂಡದು ಮುಲ್ಪ ಪೂರ ಸಂಗೀತ ಕಾರ್ಯಕ್ರಮ ಪೂರ ಆಪುಂಡು ಪಂಡ ಮಲ್ಲ ಮಲ್ಲ ಮೊಕುಲು ಪೂರ ಉಪ್ಪಿರತ್ತ ಈ ಸಂಗೀತಗಾರ್ಯರು ಅಕುಲು ಪೂರ ಬರ್ತದೆ ಮಲ್ಪುನ ಅಂಚ ಅಲ್ಪ ಅಕುಲು ಕೂತುದಿನಿ ಪಂಡ ಅಲ್ಪ ಶಬ್ದ ಅವರೆ ಬಲ್ಲಿ ಪಂಡದು ಪಿರಾ ಉಡ್ತೈತಿನಿ ಒಂದು ತುಲೆ ಯಾನು ಕೋಡನಿಕಲೆಗೆ ಪಂಟೆ ಬೀಗದ ಕತೆ ಬಂದ ಒಂದು ಬೀಗ ಪೂರ ಜನಕ್ಕುಲುಂಡತ ಮುಲ್ಪ ಬೀಗ ಪಾಡುನು ಬೀಗ ಪಾಡ್ದು ಐತ ಬೀಗದ ಕೈ ದೆತ್ತು ದಕ್ಕುನು ಅಂಚ ದೆತ್ತು ದಕ್ಕುನಕುಲು
ಒಂದೇಟು ನೀರಿಗೆ ಪಾಡುನು ಹಾಂ ಅವು ಎಲ್ಲ ಮೋಕೆ ಮಲ್ಪುನಕುಲು ಇತ್ತುಂಡ 2 ಜನ ಒಪ್ಪಿರತ ಅವು ಆಕುಲು ಬೀಗ ಪಾಡ್ದು ಅಕಲ್ನ ಪುದರ್ ಪೂರ ಬರೆದಿದ್ದು ಐಕ್ ಬೀಗ ಪಂಡ ಒಂದೇಕು ಪಾಡುನು ಅಂಚ ಬಾರಿ ಒಂಜಿ ಉಂದೆ ತೂಪಿನನೆ ಮುಲ್ತೋಡ್ದು ಅಡೆ ಮುಟ್ಟ ಪೂರ ಐತ ಬಾರಡು ಭಾರ ಹೆಚ್ಚಾತನಿಗೆ ಐಕ ಪಂಡ ಒಂದು ನನ್ನ ಮತ್ತು ಒಂದು ಹಾಡರೆ ಇಜ್ಜಿ ಬಂದು ಒಂದು ತುದೆ ಒಂದು ಮುಲ್ಪದ ರೈನ್ ತುದೆ ಯಾನ ಮರಣಿ ಪೂರ ತೋಜಾದೆ ನಿಕಲಿಗೆ ದೂರಡು ತೋಜಾದೆ ಒಂದು ಕೈ ತಲೆ ನನ್ನವರ ಸರೀಟ್ ಯಾನು ತೋಜಾವೆ ಅಂಡ್ ಇತ್ತೆ ಒಂದು ಕೈ ತಲ್ಲಿಡು ಬಟ್ ಅಲ್ಪ ಮಿತ್ತು ಸಂಕಡ್ ಒಂದು ತುಲೆ ಮುಲ್ತುಡ್ದು ಅಡೆ ಮುಟ್ಟ ಮುಲ್ಪದ ಇಂಚಿನ ಅಲ್ಪ ಒಂಜಿ ಹೈಟ್ ಜೆನ್ಸ್ ಪನ್ಪನ ಹೋಟೆಲ್ ಉಂಡು ಈ ಮಲ್ಲ ಮುಕ್ಕುಲು ಮತ್ತು ಅಮೆರಿಕದ ಅಧ್ಯಕ್ಷೆ ಅಕುಲು ಪೂರ ಬತ್ತುಂಡ ಪೂರ ಮಾತಿನ ಹೆಚ್ಚಾದ ಅಲ್ಪನೆ ಕುಲ್ಲು ಒಂದು ತುಲೆ ಅಂಚಿಡ್ದು ಒಂಜಿ ಚರ್ಚ್ ಉಂಡು ಉಂತುಲೆ ಈತ ಮಲ್ಲ ಬೀಗ ಒಂದು ಏರನ ಭಾರಿ ಮೋಕೆ ಅಲ್ಪೆ 10 ಜನ ಹಾಲು ಬತ್ತು ಓಕೆ ಮಲ್ಪು ಅಕಲ್ನ ಒಂದು ಬೀಗ ಮಾಡ್ತೀನಿ ಒಂದು ತುಲೆ ರೈಲ್ ಬರೋದು ಒಂದು ಇಂಟರ್ಸಿಟಿ ಗೋಡಿಗೆ ಪೋಪುನು ಒಂದು ಮಿತ್ತೆ ಪೋಪುನು ಒಂಜಿ ಫ್ರಾಂಕ್ಫರ್ಟ್ ಹೋಗಿರ ಸ್ವಿಟ್ಜರ್ಲ್ಯಾಂಡ್ ಪೋಪುಂಡು ಪಡ್ದು ಮಸ್ತ್ ರೈಲ್ ಉಡುಪು ಇಂಟರ್ಸಿಟಿ ಯೂರೋ ಸಿಟಿ ಪಕ್ಕ ಏರಿಯಾ ಒಂದಿಲ್ಲ ಪೋಂಡು ನಮ್ಮ ಊರಿಗೆ ಹೋಗಿನ ಅಂಚಿನ ರೈಲ್ ಉಂಡು ಯಾನು ಹೊರ ಎಣ್ಣೆ ಅವನೇನು ಇಂಗ್ಲೀಷ್ ಮಲ್ಪೆ ಬಂದದ್ದು ಪಕ್ಕ ಯಾನು ಎಣ್ಣೆ ದಾಯಿಗೆ ಯಾನು ಇಂಗ್ಲೀಷ್ ಮಲ್ಪೊಡು ಜೋಕುಲೆ ತುಳು ಕಲ್ಪುಲೆ ತುಳು ಪಾತಿರ್ಲೆ ಮುಲ್ಪದ ರಾಜೆ ತೋಜುಡು ತುಂಬುದ ಹೆಂಗೆ ತಯಾರು ಗೊತ್ತಿಜ್ಜಿ ಯಾನರ ನಿಗಳಿಗೆ ಪೊರ್ಲುಡೊಂಜಿ ಉನ್ನೆತ ಕತೆ ಪಂಡ ಜರ್ಮನಿದ ಒಂಜಿ ವಿಷಯನು ನಮ್ಮ ಭಾರತಗುಲ ನಮಕ್ ಪಂಡ ಹಿಟ್ಲರ್ನ ಸಮಯಡು ಸುಭಾಷ್ ಚಂದ್ರ ಬೋಸು ಒಂದು ವಿಶ್ವಯುದ್ಧದ ಸಮಯಡು ಎಂಚಿನ ಸಂಬಂಧ ಪೂರ ಇತ್ತಂಡು ಪಂಡದು ಒಂಜಿ ಭಾರಿ ಪೊರ್ಲುದ ಏರ್ಲ ಅವೇನು ಆಲೋಚನೆನ ಮಲ್ಪುಜಿರು ಅಂಡ ಅವು ಪನೋಡ ಅಪ್ಪಿನ ತಿರಿಯೊನ್ನ ಸಂಗತಿ ತುಲೆ ಒಂದೊಂಜಿ ಪಾರಿವಾಳ ಕೊಲ್ದುಂಡು ಅಲ್ಪ ನನಗೆ ಒಂದು ತುಲೆ ಉಲ್ಪ ಅವು ಎಲೆಲ್ಯ ತುಂಡು ನಿತ್ತಿರ್ದು ತಿರ್ತು ಬುಡ್ಡಿನ ಅಂಚೆ ದೀತಿರು ಅವಕ್ಕ ಅಂಚನೆ ಮಲ್ಪಿರ ಕುಲು ದುಂಬ ಎಂಚೆ ಇತ್ತುಂಡತ್ತೆ ಈ ಕಟ್ಟೋಣ ಪಂಡ ಚರ್ಚದ ಅಂಚೆ ಇತ್ತೆ ನಾನು ತಿರ್ತು ಬತ್ತೆ ತಿರ್ತಿತ್ತೆ ಅಲ್ಪ ತುಲೆ ಪೊಲೀಸ್ ತಗೊಳ್ಳೋದು ಅಂದು ಅಂಚಿಡ್ದು ಒಂದು ಪುರ ನಮ್ಮ ಇಂಚಿನ ಅಂತಿಲ್ಲ ಟ್ಯಾಕ್ಸಿ ಪುರ ಒಂದು ಎದುರುಡು ಕಟ್ಟೋಣ ಪಂಡ ಈ ಪುರ ಮತ್ತು ಬ್ಯಾಂಕುಲು ಉಂಡು ಅಲ್ಪ ಒಂದು ವಾಚ್ದ ಅಂಗಡಿ ಉಂಡು ಪಕ್ಕ ಅವು ಬೇಕರಿ ಒಂದು ಕಜಾಪುರ ಪಾಡುನ ಎನ್ನಿತ ಉಲಾಯಿ ಬತ್ತೆ ಅಲ್ಪ ಒಂಜಿ ಬ್ರೆಡ್ದ ಅಂಗಡಿ ಉಂಡು ಅಂದು ಬೊಕ ತೂಲೆ ಸ್ವಲ್ಪ ಬೋರ್ಡು ಪೂರ ಉಂಡು ಎಂಕತೆ ಎಲೆಗಿಲ ಬತ್ತಿನಲ್ಲಿ ಗೊತ್ತಾಪುಜಿಪ್ಪಂತ ಐಟ ಬೋರ್ಡು ಪೂರ ಉಂಡು 7 ಗಂಟೆಗೆ ಏಪ ಪೋಪುಂಡು ಉಪ್ಪಂಡದು ಪೂರ ರೈಲ್ ಅಂದು ಬೊಕ ಇಜಿಡ ಅಲ್ಪ ಪೋದು ಕೇನರ್ ಲೆಕ್ಕೇನೊಲಿ ಒಂಜೆಲ್ಲಿ ಅಂಗಡಿ ಉಂಡು ಮುಲ್ಪ ತುಂಬ ಅಲ್ಪ ಪೇಪರ್ ಅದ ಅಂಗಡಿದ ಲೆಕ್ಕ ಇತ್ತುಂಡು ಇತ್ತೆ ಬೇತೆ ಆತನು ಪೂರ ಅದೇ ಮಾತ ಕೆಲವು ಮಾತ ಅಂಗಡಿಲು ಬೇತೆ ಆತುಂಡು ದುಂಬುದ ಲೆಕ್ಕ ಇಜ್ಜಿತ್ತೆ ಉಂತುಲೆ ಒಂದು ಇಂಚಿದ ಬರೀಟ್ ಸೀದ ಪೋಪಿನ ಅಲ್ಪ ಒಂದು ರೈಲ್ದ ಟಿಕೆಟ್ಗೆ ತೊನ್ನ ಅಂಚಿನ ಉಂಡು ಬೊಕ ಒಂದು ಬೊಕ್ಕೊಂಜಿ ಬರಿ ಸ್ವಲ್ಪ ಇಂಚಿಡ್ಲ ಒಂದುಂಡು ರೈಲ್ದ ಮಿತ್ತು ಪೋರೆ ಒಂಜಿ ಮುಲ್ಪ ಉಂಡು ఒక ಮಧ್ಯದ ಅಂಗಡಿಲು ಉಂಡು ఒక ಅಂಚಿದ ಬರೀಟ್ಲ ಉಂಡು ಒಂದು ತುಲೆ ಮಿತ್ತುಡ್ದು ಜತ್ತದ ಬರೋಂದುಲೆ ಇತ್ತೆ ತುಲೆ ಮುಲ್ಪ 8 ಜನ ಉಳ್ಳೇರು ತುಂಬ ಪುಂಡ ಮಸ್ತ್ ಜನ ಒಂದು ಮುಲ್ಪ ಒಂಜಿ ಬೇಕರಿದ ಲೆಕ್ಕ ಅಲ್ಪ ಸ್ಯಾಂಡ್ವಿಚ್ ಇಟ್ಕೊಂಡು ಒಂದು KFC ಕೋರಿದ ಮತ್ತು ಎಂಚ ಫಾಸ್ಟ್ ಫುಡ್ ಬಂದ್ಪೆರತ್ತ ಬೇಗ ತಿನ್ಪಿನ ಅಂಗಡಿ ಬೇಗ ತಿನ್ಪಿನ ಅಂಗಡಿ ಮುಲ್ಪೊಂಡ ಸುಶಿ ಮುಕುಲ್ ಜಪಾನ್ದ ಮೀನ್ದ ಪುರ
ಮುಲ್ಪ ಪೂರೆ ತುಲೆ ಕುಲ್ಲರೆ ಎಪ್ಪುಂಡು ಅಂಡ ಇತ್ತೆ ಕಟ್ಟದು ಪಾಡ್ತೀರಿ ಅಲ್ಪ ಮುಲ್ಪ ಐತೆ ನೆರ್ಪಿ ಎಂಕಾಯಿ ಅದು ಒಟ್ಟ ಹೊಳ್ತೀನಿ ಒಕ್ಕ ಮುಲ್ಪ ತುಲೆ ಒಂಜಿ ಪೂತ ಅಂಗಡಿ ಉಂಡು ಬಾರಿ ಪೊರ್ಲುದ ಪೂತ ಅಂಗಡಿ ಪಂಡ ಮುಲ್ಪ ಎಲ್ಲಿ ದಾಣೋಡು ಪೂರಲ ಅಂತ ಅಂಡ ಮಸ್ತ್ ಕ್ರಯ ಒಕ್ಕ ಒಂದು ತುಲೆ ಬೇಕರಿ ಪಂಡ ಒಂತ ಇಂಚ ಉಲಾಯ್ಡ್ ಪೋಡು ಒಕ್ಕ ಅಲ್ಪ ನಮ್ಮನೆಗೆ ನೋಡು ಇದು ಮಾತ್ರ ಕೊಟ್ಟೆ ಹಾಕಿ ನಮ್ಮನೆ ಅಲ್ಪ ಒಂದು ಚಿಮ್ಕಿದ್ರು ಅಂತ ಗೆರ್ತಾರೆ ಉಪ್ಪೈತೆ ಪಿದಾಯಿ ಬರ್ತೆ ಇಂಚಿದ್ದು ರ್ಯಾಮಿಗೆ ಪೂರ ಪೊಪ್ಪುನತ್ತೆ ಒಂದು ಪೊಪ್ಪುನತ್ತಲೆ ಒಂದು ರ್ಯಾಮಿಗೆ ಪೊಪ್ಪುನ ಅಂತ ನನೋರ ಬರ್ಪೆ ನಿಕಲಿಗೆ ತೋಜವರೆ ಕೊಲೋನು ಇದಿಡ ಬೊಕ್ಕೊಂಜಿ ಜಾಗೆನು ದುಂಬುಯಾನ ಮುಲ್ಪ ಮಿನಿ ಇತ್ತಂಡ ಮೆರ್ನ ಪುತ್ರಡ ಬೀಗ ಬಾಡ್ದು ಪೋದು ಬರ್ಪೆ ನನೋರ ತಿಕ್ಕಗ ಸಲ್ಮೆಲು